ಮಾತೆರೆಗಳ ಓಡಲ್ದಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆನೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದಲ ಇನಿ ಶೇರ್ ಮಾರ್ಕೆಟ್ ಬಗ್ಗೆ ಒಂಚೂರು ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ರಡ್ಡು ದಿನೋಡ್ದು ಬೊಕ್ಕ ಶೇರ್ ಮಾರ್ಕೆಟ್ ಕೂಡ ಓಪನ್ ಆತಂಡು ಶನಿವಾರ ಬೊಕ್ಕ ಐತಾರ ಶೇರ್ ಮಾರ್ಕೆಟ್ ಬಂದಿತ್ತು ಅಂಚನೆ ಇನಿ ಸೋಮವಾರ ಸುರುತ್ತ ದಿನ ವಾರದ ಸೊ ಶೇರ್ ಮಾರ್ಕೆಟ್ ಓಪನ್ ಆತಂಡು ಈ ಸಂದರ್ಭಡು ನಿಫ್ಟಿ ಆದಿಪ್ಪು ಸೆನ್ಸೆಕ್ಸ್ ಆದಿಪ್ಪು ಬೊಕ್ಕ ಎನ್ನ ಪೋರ್ಟ್ಫೋಲಿಯೋಲ ಎಂಚೊಂಡು ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ವಿಡಿಯೋನು ಶುರು ಮಲ್ಪನ ಹಿಡಿದು ಏರು ಮಾತಾ ನಮ್ಮ ಚಾನಲ್ನ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇನಿತ ಎನ್ನ ಪೋರ್ಟ್ಫೋಲಿಯೋ ತುವರೆ ಪೋಪುಂಡ 13,000 ವರ್ಮನುತ್ತ ₹50 ಪ್ಲಸ್ ಉಂಡು ಇತ್ತೆ ಸಾಧಾರಣ 2.5 ಗಂಟೆ ಆಂಡ್ ಮಧ್ಯಾಹ್ನದ ಹೊರತು ನನ್ನೆಲ್ಲ ಶೇರ್ ಮಾರ್ಕೆಟ್ ಬಂದವರೆ ಒಂತೆ ಸಮಯ ಮಾತ್ರ ಇಪ್ಪನು ಆಂಡಲ ಗ್ರೀನ್ ಡೇ ಎನ್ನ ಪೋರ್ಟ್ಫೋಲಿಯೋ ತೋಜೊಂದುಂಡು 13,740 ಚಿಲ್ಲರೆ 7 ವರ್ಮನುದು ಅಲ್ಲಿ 14,000 ಕ್ರಾಸ್ ಮಲ್ತೊಂದುಂಡಿತ್ತೆ ಒಂದು ಇನಿ ಒಂಜಿ ದಿನೊತ್ತ ಲಾಭ ದಯಪಡಂದ ಒಂಜಿ ತಿಂಗಳು ದಿಂಚಿ ಗೊತ್ತಿಪ್ಪು ಮಾರ್ಕೆಟ್ ಡೌನ್ ಇತ್ತುಂಡು ಕಮ್ಮಿ ಒಂಜಿ 5 ಲಕ್ಷ ಮುಟ ಮೈನಸ್ಗೆ ಬತ್ತಿತ್ತು ಆಂಡಿತ್ತ ಆಲ್ಮೋಸ್ಟ್ ಒಂಜಿ 4 ದಿನೋಡ್ ದಿಂಚಿ ಒಂಜಿ ಮುಟ್ಟ 1 ಲಕ್ಷ ಮುಟ ಪ್ಲಸ್ ಆ ಒಂದು ಬತ್ತಂಡೆ ಸೊ ನನ್ನೆಲ್ಲ 4 ಲಕ್ಷ ಪ್ಲಸ್ ಅವರೇ ಬಾಕಿ ಉಂಡು ಸೊ ತೂವಡಾತ್ರೆ ಮಾರ್ಕೆಟ್ ನೆಕ್ಸ್ಟ್ ಎಂಚಪ್ಪು ಉಪ್ಪುಂಡು ಮೈನಸ್ ಡಾ ಪ್ಲಸ್ ಡಾ ಅಂದು ತೂವಡಾತ್ರೆ ಎಂಚಪ್ಪು ಒಂದು ಪಡೆದು ಆಂಡಲ್ಲ ಇನಿ ತೂವರೆ ಪೋಪುನಂದು ತುಲಿತ್ತು ಒಂಚೂರು 14,000 ಕ್ರಾಸ್ ಮಲ್ತೊಂದು ಉಂಡು ಮಾರ್ಕೆಟ್ ಕ್ಲೋಸ್ ಆಪುನಂಚಿನ ಪೊರ್ತುಡು ಅಂಚಂಡ ನಿಫ್ಟಿ ಎಂಚ ಉಂಡು ಅವೆಲ್ಲ ನಮ್ಮ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ಅಂಚೆ ನೀನು ನಿಫ್ಟಿ ತೂವರೆ ಪೋಣುಂದ 432 ಪಾಯಿಂಟ್ ಏರಿಕೆ ಉಂಡು ಸೆನ್ಸೆಕ್ಸ್ ತೂವರೆ ಪೋಪುಂಡಲ್ಲ 414 ಪಾಯಿಂಟ್ ಏರಿಕೆ ಉಂಡು ನಿಫ್ಟಿ ಬ್ಯಾಂಕ್ಲ ಪ್ಲಸ್ ಉಂಡು ನಿಫ್ಟಿ ಬ್ಯಾಂಕ್ ಸರ್ವಿಸ್ ಪೂರಲ್ಲ ಪ್ಲಸ್ ಉಂಡು ಅಂಡ ಔಟ್ ಆಫ್ ದ ನಮ್ಮ ಯುರೋಪಿಯನ್ ಮಾರ್ಕೆಟ್ ತೂವರೆ ಪೋಪುಂಡಂಡ ಸೊ ಇನಿ ಒಂಚೂರು ರೆಡ್ ಡೇ ಉಂಡು ಅಂಡ ಮೈನಸ್ 4.30 ಪಾಯಿಂಟ್ ಸೊ ಮೈನಸ್ ಇಡಿಪು ಅಂಚಿನ ಪ್ಯಾರಿಸ್ ತೂವರೆ ಪೋಪುಂಡಲ್ಲ ಮೈನಸ್ ಉಂಡು ಜಪಾನ್ದ ತೂವರೆ ಪೋಪುಂಡಂಡ ಪ್ಲಸ್ ಉಂಡು ಹಾಂಗ್ಕಾಂಗ್ದ ತೂವರೆ ಪೋಪುಂಡಂಡ ಪ್ಲಸ್ ಉಂಡು ಅಂಚನೆ ಕೂಡ ಅಮೇರಿಕಾದ ಮಾರ್ಕೆಟ್ ತೂವರೆ ಪೋಪುಂಡಂಡ ಪ್ಲಸ್ ಡೇ ಇತ್ತು ಮುರಂದ ಪಂಡ ಕೋಡೆ ಪಂಡ ಐತಾರ ಮಾರ್ಕೆಟ್ ಬಂದು ಸೊ ಅಂಚನೆ ಮುರಂದ ತೂವರೆ ಪೋಪುಂಡ ಪ್ಲಸ್ ಡೇ ಇತ್ತು ಸೊ ಅಂಚನೆ ನಮ್ಮ ಮಾರ್ಕೆಟ್ ಇನಿ ಒಂಚೂರು ಗ್ರೀನ್ ಡೇ ಉಂಡು ಹೆಲ್ತಿ ಉಂಡು ಸೊ ನನ್ನ ಖಾಲಿ 1 ಗಂಟೆ ಮಟ್ಟ ಮಾತ್ರ ಇಪ್ಪನು ಮಾರ್ಕೆಟ್ ಓಪನ್ ಸೊ ಅಂಚದು ಒಂದು ಮೈನಸ್ ಬರ್ಪಣ ಅಂಚಿನ ಚಾನ್ಸಸ್ ಭಾರಿ ಕಮ್ಮಿ ಉಂಡು ಅಂಚಿಟ್ನ ಮಲ್ಲದಾಲ ನ್ಯೂಸ್ ಬರ್ತದೆ ನನ್ನ ಮಾತ್ರ ಮೈನಸ್ ಬರ್ಪಣ ಅಂಚಿಟ್ನ ಚಾನ್ಸಸ್ ಇಪ್ಪಣ ಅಂಚಿಟ್ನ ಅಂಚನೀನಿ ಹೈಯೆಸ್ಟ್ ರಿಟರ್ನ್ ಇಂಡಿಯನ್ ಮಾರ್ಕೆಟ್ ಏರಿಗೆ ತಿಕ್ಕೊಂಡು ಬಂದ ಡೆಕ್ಸಾನ್ ದಕ್ಲು 5.77%. ಕೋಚಿಂಗ್ ಶಿಪ್ ಯಾರ್ಡ್ ತೂವರೆ ಪೋಣಂದ್ರೆ 5 ಪ್ಲಸ್ ಒಂದು ಮೂಜಿ 4 ದಿನೋಡ್ ದಿಂಚಿ ಕಂಟಿನ್ಯೂ ಮಾರ್ಕೆಟ್ ಆನ್ 4 ದಿನೋಡ್ ದಿಂಚಿ ಒಂದು ಅಪ್ಪರ್ ಸರ್ಕಿಟ್ ಪೋದುಂಡು ಸೊ ಈ ಕಂಪನಿ ದಾಯ ಪಡಂದ ಒಂದು ಮುರಣಿದ ಒಂಜಿ ಸಮಯಡು 50% ಮುಟ್ಟ ಮೈನಸ್ಗೆ ಬತ್ತಿತ್ತು ಈತ ಇನ್ನು ರೇಸ್ ಮಲ್ಪನಂಚಿನಿತ ಆಲ್ರೆಡಿ ಒಂಜಿ 4-5 ದಿನೊಟ್ಟೆ 5% ರಿಟರ್ನು ಕೊಂಡು ಅಂಚನೆ ಇನಿ ಟಾಪ್ ವಿಡಿಯೋ ಇಷ್ಟ ಆನಂದ ಲೈಕ್ ಮಲ್ಪಲೆ ದಯಪಡಂದ ಎಂಕ್ಲಿಗೆ ಟೈಮ್ ಇಪ್ಪನಂಚಿನ ಸಂದರ್ಭಡು ಎಂಕ್ಲಿಗೆ ದಯಪಡಂದ ತುಲಿ ಎಂಕ್ಲು ವೀಡಿಯೋ ಮಲ್ಪನಂಚಿನ ಪೊರ್ತುಡು ಎಂಕ್ಲಿಗೆ ಆಯ್ನಾತ್ ಶಾಂತಿಲ ಬೋಡಿಪ್ಪುಂಡು ಸೊ ರೂಮುಡು ಇಲ್ಲಲು ಪಾತೆರ್ನ ವಾಯ್ಸ್ ಬರ್ಪುಂಡು ಸೊ ಪಿದಾಯ್ದ ವಾಯ್ಸ್ ಇಪ್ಪುಂಡು ಸೊ ಅಂಚದು ಎಂಕ್ಲಿಗೆ ರೆಕಾರ್ಡ್ ಮಲ್ಪರೆ ಆಪುಜಿ ಏರ್ಲ ಇಜ್ಜನ್ನ ಚಿಟ್ನ ಪೊರ್ತುಡು ಎಂಕ್ಲು ರೆಕಾರ್ಡ್ ಮಲ್ಪನಂಚಿನ ಬೊಕ್ಕ ಎಂಕ್ಲಿಗೆ ಯೂಟ್ಯೂಬ್ಡು ವೀಡಿಯೋ ಪಾಡೋನು ಖಾಲಿ ಕಲ್ಪಲೆ ಪನ್ಪುನಂಚಿನ ಸ್ಟಡಿ ಮಲ್ಪಲೆ ಎಂಕ್ಲೆ ಅನುಭವನು ತೆರಿಪನಂಚಿನ ಉದ್ದೇಶಡು ಮಾತ್ರ ಅಂಚನೆ ಈ ಶೇರ್ ಮಾರ್ಕೆಟ್ ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ಬೊಕ್ಕ ಬೈ ಮಲ್ಪಲೆ ಸೇಲ್ ಮಲ್ಪಲೆ ಪನ್ಪುನಂಚಿನ ಅಡ್ವೈಸ್ನ ಎಂಕ್ಲು ಕೊರ್ಪನ ಹತ್ತದ ಆಯ್ಪಣದನ್ನ ಎಂಕ್ಲು ಫೈನಾನ್ಸ್ ಅಡ್ವೈಸರ್ ನಕ್ಲು ಅತ್ತ